ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಸರ್ವಿಸಿದ ಹೊಸ ಹೊಸ ಯುಕ್ತಿಲೇನು ರಚನೆ ಮಲ್ಪುಡು. ಭಾರತನು ದೈವಿ ಸ್ವರಾಜ್ಯವಾದ ಮಲ್ಪುನೆಟ್ಟು ಬಾಪಗ್ ಸಂಪೂರ್ಣ ಸಹಯೋಗಿಯಾದುಪ್ಪೊಡು. ಪ್ರಶ್ನೆ: ಬಾಬಾ ಜೋಕ್ಲೆಡ ವಾಸ್ಮುತಿನ ಕೊರ್ಲೆ ಪಂಡದು ಒಂಜಿ ಆಸೆನ್ ದಿವಂದೇರು. ಉತ್ತರ: ಜೋಕ್ಲೆ ನಿಕುಲು ಕಲ್ಪ ಕಲ್ಪ ಮಾಯಾಜೀತ ಜಗಜ್ಜೀತ ದುಪ್ಪುಲೆ ಪಂಡದು ಸ್ಮೃತಿನ ಕನಪೇರು. ಈರೆ ಅಪ್ಪ ಅಮ್ಮನ ನಿಕುಲೆ ಅಪ್ಪ ಅಮ್ಮನ ಸಿಂಹಾಸನವಿತ್ತು ವಿಜಯ ಪಡೆಯೊಂದುಳ್ಳರು. ಆಯ್ನೆರ್ದವರ ಇತ್ತೆ ನಿಕುಲು ಮಾಯದ ಬಿರುಗಾಳಿಗ್ ಪೋಡ್ಯರೆ ಬಲ್ಲಿ. ಏಪಲ ಸಹ ಮಾಯೆಗ್ ವಶಾದ್ ಕುಲಕಳಂಕಿತರೆ ಬಲ್ಲಿ. ಮುದ್ದಾಯ್ನ ಜೋಕುಲೆ ಈ ವೃದ್ಧ ಬಾಬನ ಕುಲದ ಮರ್ಯಾದೆನ ದೇವನ್ಲೆ. ಬಾಬನ ಪುದರು ಹಾಲಾಪುನ ರೀತಿ ಒವ್ವೇ ಕೆಲಸನು ಮಲ್ಪೊಡ್ಚಿ. ನಿಕುಲು ಯೋಗ ಬಲೊರ್ತು ವಿಕಾರನು ಗಿಡಪುಲೆ. ಬಾಬನ ಸಮಾನ ನಿರಾಕಾರಿ ನಿರಾಂಕಾರಿ ಅಲೆ. ಗೀತೆ: ಬಾಕೆಲ್ದ ಕೈತಲು ಪ್ರತಿಜ್ಞೆನು ದೆತೊಂದು ಬೈದೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕುಲು ಸರಿಯಾದ ತೆರಿಯೊಂದರು. ಬೇಹದ್ದುದ ಬಾಬರ್ದು ಜೋಕ್ಲೆಗ್ ಅವಶ್ಯವಾದ ಪ್ರೀತಿ ತಿಕ್ಕುಂಡು. ಎಂಚ ಹದ್ದುದ ಲೌಕಿಕ ಅಪ್ಪ ತಾನೇ ರಚನೆ ಮಲ್ಪುನ ಜೋಕ್ಲೆನು ಪ್ರೀತಿ ಮಲ್ಪಿರು. ಎಡ್ಡೆ ಸಂಭಾಲನೆ ಮಲ್ಪಿರು. ತಮ್ಮ ಕುಳತ ವೃದ್ಧಿನು ಪಡೆಯೊನ್ಲೆ ಪಂಡು ಆರ್ನ ಸೇವೆನು ಮಲ್ಪಿರು. ಭಕ್ತಿ ಮಾರ್ಗೊಡು ಬೇಹದ್ದುದ ಬಾಬನು ಮಾತಿರ್ಲ ನೆನಪು ಮಲ್ಪಿರು. ಬಾಬನ ಜೊತೆ ಅವಶ್ಯವಾದ ಮಿಲನ ಮಲ್ಪೆ. ಮುಲ್ಪ ಬಾಬಾ ಪನ್ಪಿರು ಯಾನು ನಿಕಲ್ನ ಅಪ್ಪ ಆದುಲ್ಲೆ ಶಿಕ್ಷಣ ಕೊರ್ಪುನಾಯ ಆದುಲ್ಲೆ ಪಂಡ ನಾಟಕದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರ್ಪುನಾಯ ಆದುಲ್ಲೆ. ಇಂದಕ್ಕೆ ಜ್ಞಾನ ಪಂಡು ಪನ್ಪೇರು. ಬಾಕಿ ಶಾಸ್ತ್ರ ಮಾತಲ ಭಕ್ತಿ ಮಾರ್ಗದ ಜ್ಞಾನವಾದುಂಡು. ಐದು ಏರೆಗ್ಲ ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕುಜಿ ಮಾತೆರ್ನಲ ಮುಕ್ತಿ ಜೀವನ್ ಮುಕ್ತಿದಾತ ಯಾನಾದುಲ್ಲೆ ಪಂಡು ಬಾಬಾ ಪನ್ಪೇರು. ಯಾನೆ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ರೆಗಾದು ಬರುಡಾಪುಂಡು. ಐನೆರ್ದವರ ಕಲ್ಪ ಕಲ್ಪ ಕಲ್ಪದ ಸಂಗಮೆಗೊಟ್ಟು ಯಾನೆ ಬರುಡಾಪುಂಡು. ಡ್ರಾಮದ ಅನುಸಾರ ಮಾಯದ ಪಂಚವಿಕಾರ ನಿಕ್ಲೆನು ದುಃಖಿಯಾದ ಮಲ್ಪುಂಡು. ಇತ್ತೆ ದುಃಖದ ಬೆಟ್ಟನೆ ಬೂರುಂಡು ಪಂಡು ನಿಕ್ಲೆಗ್ ತೆರಿದುಂಡು. ವಿನಾಶಲ ಆಪುಂಡು. ಆ ಸಮಯಡು ನೆತ್ತೆರ್ದ ಆ ಗೊಬ್ಬುದ ಪಾತ್ರನ ಮಲ್ಪೊಡು. ಏತೊಂಜಿ ನೆತ್ತೆರ್ದ ಸುದೆಕುಳು ಹರಿಯರುಂಡು ಅತಂಡ ಪರಪೆರುಂಡು. ಬೊಕ್ಕ ಸತ್ಯಯುಗೊಟ್ಟು ತುಪ್ಪದ ಸುದೆಕುಲು ಪರಪುಂಡು. ನೆತ್ತೆರ್ದ ಸುದೆಕುಲು ಪರತೊಂದುಪ್ಪುನಗ ಅಹಕಾರವಾಪುಂಡು. ಮಸ್ತ್ ದುಃಖಿಯಾದುಪ್ಪಿರು. ಇತ್ತೆ ಜೋಕುಲು ಮಸ್ತ್ ಎಡ್ಡೆ ಬಾಬನ ಸೇವೆನು ವೃದ್ಧಿ ಮಲ್ಪೊಡು. ನಿಕುಲು ಸಹಯೋಗಿಲಿದ್ ಭಾರತ ಸ್ವರ್ಗವಾಪುಂಡು. ಎಂಕುಲೆ ಕಳೆದು ತಿಕ್ಕಿನ ಬ್ರಾಹ್ಮಣ ಕುಲಭೂಷಣ ಜೋಕುಲು ಭಾರತನು ಕೂಡ ದೈವೀ ಸ್ವರಾಜ್ಯವಾದ ಮಲ್ಪುವ ಪಂಡು ನಿಕ್ಲೆಗ್ ತೆರಿದುಂಡು. ಬೊಕ್ಕ ಬಾಬರ್ದು ದೈವೀ ಸ್ವರಾಜ್ಯನು ಆಸ್ತಿನು ದೆತೊನುವ ಜೋಕುಲೆ ಸರ್ವಿಸಿದ ಯುಕ್ತಿನು ನಾಡ್ದು ಪತ್ತುಲೆ ಪಂಡು ಬಾಬಾ ಪನ್ಪೆರು. ಬಾಬಾಗ್ಲ ಸಹ ಸಂಕಲ್ಪಲು ನಡತೊಂದುಪ್ಪುನು. ಇಂದೆಕ್ ಸ್ವದರ್ಶನ ಚಕ್ರ ಪಂಡು ಪನ್ಪೆರು. ಈ ಚಿತ್ರ ಮಸ್ತ್ ಎಡ್ಡೆ ವಸ್ತುವಾದುಂಡು. ಇಂದೆರ್ದು ನಿಕುಲು ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೊಲಿ. ಹೊಸ ರಾಜಧಾನಿ ಸ್ಥಾಪನೆ ಮಲ್ಪುನೆಟ್ಟು ಅತುಂಡ ಭಾರತನು ರಾವಣ ರಾಜ್ಯರ್ದು ಬದಲಾವಣೆ ಮಲ್ತದು ರಾಮರಾಜ್ಯನು ಸ್ಥಾಪನೆ ಮಲ್ಪುನೆಟ್ಟು ಖರ್ಚಿದಾಲೆಜ್ಜಿ. ನಿಕುಲು ಅಹಿಂಸಕರಾದುಲ್ಲರು. ಗುಪ್ತ ಯೋಧರಾದುಲ್ಲರು. ಸರ್ವಗುಣ ಸಂಪನ್ನ 14 ಕಲಾ ಸಂಪೂರ್ಣ ನಿರ್ವಿಕಾರಿ ಅಹಿಂಸೋ ಪರಮೋ ಧರ್ಮದ ಕುಲು ನಿಕುಲಾದುಲ್ಲರು. ಎಂಕುಲು ಬಾಬಾಗ್ ಸಹಯೋಗಿಯಾದ ಭಾರತನು ವಜ್ರ ಸಮಾನ ಮಲ್ಪೊಡು ಬಂದು ನಿಕುಲು ಪನ್ಪರು. ಕಲ್ಪ ಕಲ್ಪಲ ಎಂಕುಲು ಈ ಸರ್ವಿಸ್ನು ಮಲ್ತೊಂದುಪ್ಪುವ. ಇತ್ತೆ ಎಂಕುಲು ಭಗವಂತನ ಸೇವೆಡು ಉಲ್ಲ. ಭಗವಂತನ ವಿದ್ಯಾರ್ಥಿ ಆದುಲ್ಲ. ಭಗವಂತನ ಜೋಕುಲಾದುಲ್ಲ. ಎಂಕಲ್ನ ಮಿತ್ತು ಮಸ್ತ್ ಮಲ್ಲ ಜವಾಬ್ದಾರಿ ಉಂಡು. ಏರು ಜೋಕುಲಾದುಪ್ಪಿರೋ ಅಕಲ್ನ ತರೆತ ಮಿತ್ತು ಜವಾಬ್ದಾರಿಲ ಉಪ್ಪುಂಡು. ಎಚ್ಚರಿಕೆಡು ಉಪ್ಪೊಡು. ಒವ್ವೇ ತಪ್ಪುನು ಮಲ್ಪೆರೆ ಬಲ್ಲಿ ಪಂಡು ಬಾಬಾ ಪನ್ಪೆರು. ಬಾಬಾ ಹೆಜ್ಜೆ ಹೆಜ್ಜೆಗ್ಲ ಸರ್ವಿಸ್ನು ಮಲ್ಪುಲೆ ಪಂಡು ಪನ್ಪೆರು.
వా రీతి భారతవాసులు బేహద్దుದ బాబర్ದು ಆಸ್ತಿನು ದೆತುನೇರು ಪನ್ಪುನ ಮಾರ್ಗೊನು ತೆರಿಪೋಡು. ಈ ಆಸ್ತಿ 21 ಜನ್ಮದ ಸತ್ಯಯುಗದ ಜನ್ಮ ಸಿದ್ಧ ಅಧಿಕಾರವಾದುಂಡು ಪಂಡು ತೆರಿಪದು ಕೊರಡಾಪುಂಡು. ಸತ್ಯಯುಗದ ದೈವಿ ಸಾಮ್ರಾಜ್ಯ ಭಗವಂತ ಅಪ್ಪ ಕೊರ್ತೆರು ನಿಖಿಲ್ನ ಜನ್ಮ ಸಿದ್ಧ ಅಧಿಕಾರವಾದುಂಡು. ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಾರಾದುಲ್ಲೆರು. ಪುರುಷಾರ್ಥ ಮುಲ್ಪ ಮಲ್ಪೊಡಾಪುಂಡು ಸತ್ಯಗುಟ್ಟು ಮಲ್ಪೆ ಪಂಡು ಪನ್ಪುನ ಅಂಚೆಜ್ಜಿ. ಬಾಬಾ ತೆರಿಪನಗ ಮಾತಾ ಜೋಕುಲು ಕೇನೊಡು. ಈ ಗೋಳ ಸ್ವದರ್ಶನ ಚಕ್ರವಾದುಂಡು. ಇನ್ನೇನು ಕರ್ಬದ ಸೀಟದ ಮಿತ್ತು ಮಲ್ಲ ಮಲ್ಲ ಅದು ಮಲ್ಪಲೆ ಮಲ್ಲ ಮಸ್ತ್ ಮಲ್ಲಾಯಿನ ಸ್ಥಾನೊಡುಪ್ಪೊಡು ತೀರ್ಥಗ ಮಾತೆಲ್ಲ ಬರೆದುಪ್ಪೊಡು ಏರು ತೂಪೆರೋ ಅಕುಲು ಇಂದು ಸರಿಯಾಯಿನ ಪಾತೆರ ಅಂದು ತೆರಿಯೋನೋಡು. ಸಮಯ ಕೈತಲ್ಗು ಬರೋನುಂಡು ಮನುಷ್ಯರ್ನ ಅಂತರಾಳೊಡು ಇತ್ತೆ ಸತ್ಯಯುಗ ಕೈತಲುಂಡು. ಸಮಯ ಪ್ರತಿ ಸಮಯ ಜೋಕುಲೆಗು ಸರ್ವಿಸ್ದ ಪ್ರತಿ ಸಲಹೆನು ಕೊರೊಂದುಪ್ಪುಯಿರು. ಸರ್ವಿಸನು ಈ ರೀತಿ ಮಲ್ಪುನಗ ಶಿವಬಾಬಾ ಚಿತ್ರಲ ಉಪ್ಪಡು. ಬೇರು ಗೀತೆದ ಭಗವಂತೆ ಅದುಲ್ಲೆರು. ಐದು ಬೊಕ್ಕ ದೈವಿ ಸಾಮ್ರಾಜ್ಯ ನಿಖಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪಂಡು ಬರೆಯೋಡು. ಪ್ರತಿಯವರಿಲ ತಮ್ಮ ಇಲ್ಲಲು ಬೋರ್ಡುನು ಪಾಡೊನ್ಲೆ ನಿಖಲು ಜ್ಞಾನ ಗಂಗೆಯರು ಆದುಲ್ಲರು. ಮಸ್ತ್ ಜನ ಬೋರ್ಡುನು ತೂದು ಬರ್ಪೆರು. ಅಂಚಿನಕ್ಲೆಗೆ ನಿಖಲು ತೆರಿಪದು ಕೊರುಡು. ನಿಖಲು ಆತ್ಮದ ಅಪ್ಪ ನಿರಾಕಾರ ಆದುಲ್ಲೆರು. ನಿಖಲು ಸಹೋದರ ಆದುಲ್ಲರು. ಎಂಕುಲು ಆ ಬಾಬರ್ದು ಆಸ್ತಿನ ದೆತೊನೊಂದುಲ್ಲ. ದುಂಬು ಪೊಯ್ಲಕನೆ ಅವೇ ಭಗವಂತೆ ಅವತರಿತಾದುಲ್ಲೆ ಪಂಡು ಮಸ್ತು ವಿಭ್ರಂಜನೆ ಆದುಪ್ಪುಂಡು. ಬ್ರಹ್ಮಕುಮಾರ ಕುಮಾರಿಯರು ಪಂಡು ಪುದರ್ಲ ಉಂಡು. ಶಿವಬಾಬನ ಪುದರ್ಲ ಉಂಡು. ದುಂಬು ಪೊಯ್ಲಕನೆ ಹೊಸ ರಾಜಧಾನಿ ಅವಶ್ಯವಾದ ಸ್ಥಾಪನೆ ಆಪುಂಡು ಪಂಡು ಮನುಷ್ಯರು ತಿರಿಯುವರು. ಯಜ್ಞಡು ವಿಘ್ನಲ ಬೂರುಂಡು ದಯಪಂಡ ರಾಜ ರಾಣಿಯರು ಏರ್ಲ ಇಜ್ಜಿ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಆದುಂಡು. ಎರೆಗಾಂಡಲ ತೆರಿಪನಗ ಅಕುಲು ಬ್ರಹ್ಮಕುಮಾರಿಯರ್ನ ಕಡೆ ಸೇರ್ನಗ ನಲ್ಲ ಗಲಾಟೆ ಆದುಪ್ಪುಂಡು. ಮಾತಾ ಧರ್ಮಲ ಸೇರ್ದು ಒಂಜಾವಡು ಪಂಡು ತೆರಿಯುನುರು. ಇತ್ತೆ ಓ ಮಾತಾ ಧರ್ಮ ಭಿನ್ನ ಭಿನ್ನ ಆದುಂಡು. ಅವು ಮಾತಲ ಇಂಚ ಒಂಜಾಪುಂಡು. ಯಾನು ಒವ್ವೇ ಧರ್ಮನು ಒಪ್ಪುಜಿ ಪಂಡು ಸ್ವಯಂ ಪನ್ಪೆರು. ತಮ್ಮ ಧರ್ಮನು ಮರೆಪೊನ್ಲ ಸಹ ಡ್ರಾಮಾ ಆದುಂಡು. ಬೇತೆ ಧರ್ಮಲು ಸ್ಥಾಪನೆ ಅನಗ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪಾದುಪ್ಪುಂಡು. ಐನೆರ್ದವರ ಮಾತೆರ್ಲ ನಿಖಲಿನ ಹಿಂದೂ ಪಂಡು ಪಣುನುವರು. ದೇವತಾ ಧರ್ಮರ ಪ್ರಾಯಲೋಪಾದುಂಡು. ಐನೆರ್ದವರ ಬಾಬಾ ಕುಡ ಬತುದು ಯಾನು ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪೆರೆ ಬೈದೆ ಪಂದು ಪನ್ಪೆರು. ಮಸ್ತ್ ಧರ್ಮದ ವಿನಾಶ ಎದುರುಗೊಂದುದುಂಡು. ಬಾಕಿ ಏತು ಸಮಯ ಉಪ್ಪುಂಡು ಅಪಾಯುಳ್ಳ ಸಹ ಬರ್ಪುಂಡು. ಸತ್ಯಯೋಗ ಬರ್ರೆ ಲಕ್ಷಾಂತರ ವರ್ಷ ಉಂಡು ಪಂದು ಮನುಷ್ಯರು ಪನ್ಪೆರು. ಇನಿ ನರಕೊಡು ಉಲ್ಲೆ ಎಲ್ಲೆ ಸೊರ್ಗೊಡುಲ್ಲೆ ಪಂದು ನಿಕ್ಲೆಗ್ ತೆರಿದುಂಡು. ಇತ್ತೆ ಎಂಕುಲು ಆತ್ಮ ಓದೊಂದುಲ್ಲ. ಇತ್ತೆ 84 ಜನ್ಮಲು ಪೂರ್ಣಾಂಡು ದುಃಖದ ಪಾತ್ರಲ ಪೂರ್ಣಾಂಡು. ಬಾಬಾ ಇತ್ತೆ ಎಂಕುಲು ಬೈದ ಇನ್ನು ಅಂತಿಮ ಜನ್ಮ ಆದುಂಡು. ಬಾಬಾ ಪ್ರಿಯತಮೆಲ ಸಹ ಬೈದೆರು. ಇತ್ತೆ ಪವಿತ್ರ ಪ್ರಪಂಚಕ್ಕೂ ಯೋಗ್ಯ ಅವಂದೆತ್ತಂಡ ಶಿಕ್ಷೆನು ಭೋಗಿಸವಡಾಪುಂಡು. ಐದು ಒಕ್ಕ ಪದವಿಲ ಸಹ ಕಡಿಮೆ ಆಪುಂಡು. ಪಾತೆರಂತು ಮಸ್ತ್ ಸಹಜವಾದುಂಡು. ಬೇಹದ್ದುದ ಬಾಬರ್ದು ಇತ್ತೆ ಬೇಹದ್ದುದ ಸುಖ ತಿಕ್ಕುಂಡು. ಐನೆರ್ದವರ ಬೇಹದ್ದುದ ಬಾಬನು ಬೊಕ್ಕ ಬೇಹದ್ದುದ ಆಸ್ತಿನ ನೆನಪು ಮಲ್ಪೊಡು. ಏತು ಬೋಡೋ ಆತು ನೆನಪು ಮಲ್ಪುಲೆ ಐತಲೆ ಕನೆ ಪದವಿಲ ತಿಕ್ಕುಂಡು. ಎನ್ಮ ಗಂಟೆ ಅವಶ್ಯವಾದ ನೆನಪು ಮಲ್ಪೊಡು. ಪುರುಷಾರ್ಥ ಮಲ್ಪೊಡು. ಕಲ್ಪದ ಸುರುತ ರೀತಿ ಅತಿ ಪ್ರಿಯ ಬಾಬರ್ದು ಆಸ್ತಿನ ದೆತೊನೊಡುವೆರು ಪನ್ಪುನೇನು ಸಾಕ್ಷಿಯದು ತೂವಡಾಪುಂಡು. ಕಲ್ಪಾಂತರ ಆರೆ ದೆತೊನರೆ ಅಧಿಕಾರಿಯಾದುಪ್ಪೆರು ಪಂಡ ಅಕುಲೆ ದೆತೊನರೆ ಅಧಿಕಾರಿಯಾದುಪ್ಪೆರು. ಸ್ವರ್ಗಕ ಅದು ಬಾಬನೆ ರಾಜಯೋಗನು ಕಲ್ಪ ಒಂದುಲ್ಲೆರು. ಲೌಕಿಕ ಬಾಬಲ ಜೋಕುಲಿನ ಏತೊಂಜಿ ಸಂಭಾಲನೆ ಮಲ್ಪೆರು. ಬೇಹದ್ದುದ ಬಾಬಾ ಏತೊಂಜಿ ಸಂಭಾಲನೆ ಮಲ್ಪೊಡಾಪುಂಡು. ಮಾಯೆ ಮಸ್ತ್ ಸೋಲಿಸ ಉಂಡು. ಕಾಯಿಲೆ ತಿನ್ನಕಲಾದು ಮಲ್ಪುಂಡು. ಐದು ಬೊಕ್ಕ ಬಾಬನೆ ಬತುದು ಮರ್ದುನು ಕೊರ್ಪೆರು. ಇಂದು ಸಂಜೀವಿನಿ ಮೂಲಿಕೆಯಾದುಂಡು. ಬಾಕಿ ಒವ್ವೇ ಬೆಟ್ಟೊರ್ದು ಹನುಮಂತ ದೆತೊಂದು ಬೈಜೆ. ಕೇವಲ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡು. ಬಾಬನು ನೆನಪು ಮಲ್ಪಂದೆತ್ತಂದು ಆಸ್ತಿನ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಭಕ್ತಿ ಮಾರ್ಗ ಪಂಡ ಬ್ರಹ್ಮನ ರಾತ್ರಿ ಪೂರ್ಣಾಂಡು. ಐದು ಬೊಕ್ಕ ಬಾಬನೆ ಬತುದು ಪಗೆಲ್ನ ಸ್ಥಾಪನೆ ಮಲ್ಪೆರು. ಅರ್ಧಕಲ್ಪ ಬ್ರಹ್ಮನ ಪಗೆಲಾದುಪ್ಪುಂಡು. ಅರ್ಧಕಲ್ಪ ಬ್ರಹ್ಮನ ರಾತ್ರಿಯಾದುಂಡು. ಘೋರ ಅಂಧಕಾರವಾದುಂಡು. ಪದೇ ಪದೇ ಜೋಕುಲು ಕುಳಿದು ತೆರಿಪನಗ ಲೌಕಿಕ ಪಾರಲೌಕಿಕ ಬಾಬಾ ಪಂಡ ಅಪ್ಪೆನ ಎಡ್ಡೆ ರೀತಿ ಪ್ರತ್ಯಕ್ಷ ಆಪುಂಡು.
ಅಪ್ಪನ ರಚಯಿತನ ಕೆಲಸವಾದುಂಡು. ಸ್ತ್ರೀ ಪಂಡ ಜೋಕುಲು ಇಂಚಿನಕ್ಲೆನ್ ತಮ್ಮ ಜೊತೆಗಾರ ಅದು ಮಲ್ತೊನೋಣಿ ತಮ್ಮ ರಚನೆಗಳ ಸಹ ಮಾರ್ಗವನ್ನು ತೆರಿಪೋಡು. ಕಾಮ ಚಿತ್ತದ ವ್ಯಾಪಾರ ಬದಲಾದ ಜ್ಞಾನ ಚಿತ್ತದ ಮಿತ್ತು ಕುಲ್ಲೊಡಾಪುಂಡು. ಈ ಬೋರ್ಡುನು ಸರಿಯಾದ ಮಲ್ಪೊಡು. ಬಾಬಗಂತೂ ಮಸ್ತ್ ಚಿಂತೆ ಉಪ್ಪುಂಡು. ಬಾಬಾ ನಿರಾಂಕಾರಿ ಆದುಲ್ಲಿರು. ಐನಡ್ದವರ ಎಂಚ ಕುಳಿದು ಜೋಕುಲಿಗೆ ಪಾಲನೆಯನ್ನು ಕೊರ್ಪೇರು. ಮಾರ್ಗೊಡು ನಡತೊಂದು ಬ್ರಾಹ್ಮಣೆ ತಿಕ್ಕದು ಬೂರಿಯ ಬಂದು ಪನ್ಪೆರು. ಈ ರೀತಿ ಪ್ರವೇಶ ಮಲ್ಪೆರು ಬಂದು ಬ್ರಹ್ಮ ಬಾಬಗುಲ ತೆರೆದಿಜ್ಜಿ. ಯಾನೆ ಬ್ರಹ್ಮನಾದ 5 ಪಕ್ಕ ನಾರಾಯಣ ಆಪೆ ಪಂಡಲ ಸಹ ತೆರೆಯೊಂದಿಜ್ಜಂಡು. ಏತೊಂಜಿ ನಿಂದನೆನು ಕೇನೊಡಾಂಡು ನಿಕ್ಲೆರ್ದಲ ಎಡ್ಡೆ ಎನ್ನ ನಿಂದನೆ ಮಲ್ಪೆರು ಬಂದು ಬಾಬಾ ಪನ್ಪೆರು. ನಿಕ್ಲೆಗ್ ಒಂಜಿ ರಡ್ಡು ನಿಂದನೆನು ಮಲ್ಪೆರು. ಆಂಡ ಎನನು ಕಲ್ಲು ಮಣ್ಣುಲ್ಲ ಸೇರ್ಸದೇರು ಎನ್ನವು ಈತೊಂಜಿ ನಿಂದನೆನು ಮಲ್ಪೆರು. ರಾಜ್ಯ ಭಾಗ್ಯನು ಪಡೆಯುವ ಪಂಡ್ದು ನಿಂದನೆನು ಕೇಣಿ ಮಲ್ಲ ಪಾತೆರದಾನೆ ಅತ್ತು. ಬಾಬಾಗ ಅರ್ಧ ಕಲ್ಪೊಡ್ದು ನಿಂದನೆನು ಮಲ್ತೊಂದುಲ್ಲಿರು. ಇಂದು ಸಹ ಡ್ರಾಮದ ಆಟ ಮಲ್ತದುಂಡು. ಮುದ್ದಾಯಿನ ಜೋಕುಲೆ ಯಾನು ಬೆರಡ ಬೈದೆ ಪಂಡ್ದು ಬಾಬಾ ಪನ್ಪೆರು. ಬೇರ್ನ ಮರ್ಯಾದೆದ ಬಗ್ಗೆಲ ಒಂತೆ ಯೋಚನೆ ಮಲ್ಪುಲೆ. ಇತ್ತೆ ಒವ್ವೆ ಕಲಂಕೊನು ಪಾಡ್ರೆ ಬಲ್ಲೆ ವಿಕಾರನು ಯೋಗ ಬಲರ್ತು ಗಿಡಪುಲೆ. ಕಲ್ಪ ನಿಕುಲು ಮಾಯದ ಮಿತ್ತು ವಿಜಯ ಗಳಿಸದು ಜಗಚೀತ ಒಂದು ಬೈದರು. ಸ್ವರ್ಗದ ಮಾಲಿಕೆರ್ಲ ಪ್ರಜೆಕುಲ್ಲ ಸಹ ಆಪರು. ಆಂಡ ಪುರುಷಾರ್ಥ ಮಲ್ತುಡು ಅಪ್ಪ ಅಮ್ಮನ ಸಿಂಹಾಸನದ ಮಿತ್ತು ವಿಜಯನು ಪಡೆಯುವುದು. ಇಂದು ರಾಜಯೋಗವಾದುಂಡು. ಈ ಮಮ್ಮ ಬಾಬಾ ಸುರುತ ನಂಬರ್ಡು ಪೋಪೆರು ಪಂಡ್ದು ಬಾಬಾ ತಿರಿಯೊಂದಿರು. ಮಮ್ಮ ಕುಮಾರಿ ಕನ್ಯಾ ಬೇರು ಅಧರ್ ಕುಮಾರಿಯಾದುಲ್ಲಿರು. ಇಲ್ಲಲು ಜೋಕುಲು ಸಹ ಈ ರೀತಿ ಕೆಲಸನು ಮಲ್ತೆರಡ ಎಂಕಲ್ನ ಇಲ್ಲಲ್ದ ಮರ್ಯಾದೆನು ಕಾಪಾಡ್ಲೆ ಪಂದು ಅಪ್ಪ ಪನ್ಪೆರು. ಪುದರ್ನು ಹಾಲು ಮಲ್ಪೆರ ಬಲ್ಲೆ ಎಡ್ಡೆ ಮನೆ ಇಲ್ಲಲು ಬೋರ್ಡು ಪಾಡೋನ್ಲೆ. ಅಲ್ಪ ಬತ್ತದು ಬೇಹದ್ದದ ಬಾಬಾರ್ದು ಆಸ್ತಿನು ದೆತೊನಡು. ರಾಜರೇನು ಸನ್ಯಾಸಿಯಾದ 5 ಪಕ್ಕ ಜಾಗೃತ ಮಲ್ಪೊಡು. ದಿನ ಪ್ರತಿದಿನ ನಿಕುಲ್ಲ ಸಹ ದುಂಬು ಪೋಂದುಲ್ಲರು. ಶಕ್ತಿಲ ತಿಕ್ಕುಂಡು ಎದುರುಗು ವಿನಾಶಲ ಉಂತುದುಂಡು. ಲಡೈಲ ಆಪುಂಡು ಬೊಕ್ಕ ರುದ್ರಜ್ಞಾನ ಯಜ್ಞಲ ಇಂದು ಆದುಂಡು. ಎಂಕುಲು ಬ್ರಾಹ್ಮಣರಾದುಲ್ಲ ಬ್ರಾಹ್ಮಣರ 5 ಪಕ್ಕ ದೇವತೆ ಅಪ್ಪ. ಏತು ಪುರುಷಾರ್ಥ ಮಲ್ಪ ಆತು ಶ್ರೇಷ್ಠ ಪದವಿನ ಪಡೆಯಪ್ಪ. ದಿನ ಪ್ರತಿದಿನ ಮಸ್ತ್ ಸಹಜವಾದುಂಡು. ಬಾಬಾನ ರೂಪಂಲ ಸಹ ತೆರಿಪದು ಕೊರಡಾಪುಂಡು. 6 ನಕ್ಷತ್ರವಾದುಲ್ಲಿರು. ಆಂಡ ಪೊಸಬೆರೆಗು ಸುರುಕೆ ಇಂದೆನು ತೆರಿಪೇರ ಬಲ್ಲಿ. ಏಪ 6 ಈತ್ ಮಲ್ಲ ರೂಪ ಆದುಲ್ಲಿರು ಬಂದು ಪನ್ಪೆರೋ ಅಪಗ ತೆರಿಪದು ಕೊರಡು. ಈ ಸಾಕ್ಷಾತ್ಕಾರಲ ಮಸ್ತ್ ಜನಕ್ಕು ಆಪುಂಡು. ಅಂಡ ಐತ ಅರ್ಥನು ಯಾರ್ಲ ಸಹ ತೆರಿಯೊಂಜೇರು. ಎಂಚ ಆತ್ಮ ಮೆನ್ಕೊಂದುಪ್ಪುನ ನಕ್ಷತ್ರವಾದುಂಡು. ಅಂಚನೆ ಬಾಬಲ ಉಲ್ಲಿರು. ಅರೇನು ಪರಮಪಿತ ಪರಮಾತ್ಮ ಪಂದು ಪನ್ಪೆರು. ಐನೆಡ್ದಾರ 6 ಪರಮಾತ್ಮಾಯರು 6 ಬ್ರಹ್ಮ ಬಾಬಾಡ ಬರ್ಪೆರು. ಬತ್ತದು ಕೈತಳ್ಳು ಕುಳ್ಳುವೆರು. ಗುರುಕುಳ್ನ ಕೈತಳ್ಳು ಶಿಷ್ಯರು ಕುಳ್ಳುವೆರತ್ತೆ. ಮುಲ್ಪಲ ಸಹ ಕೈತಳ್ಳು ಕುಳ್ಳುವೆರು. ಬಾಪ್ದಾದ ಕಂಬೈಂಡ್ ಆದುಲ್ಲಿರು. ಅಂಡ ಗುಹ್ಯವೈನ ರಹಸ್ಯವಾದುಂಡು. ಇಂದೆನೆ ಏಪ ಎರಾಂಡಲ ಕೇಂಡೆರ್ಡ ಅಪಗ ಮಾತ್ರ ತೆರಿಪೋಡು. ಇಜ್ಜಿ ಪಂಡುಂಡ ಬಾಬಾ ಪಂದು ಪಣದುಪ್ಪೆರು. ಬಾಬಾ ಸ್ವರ್ಗೋಗಾದು ರಾಜಯೋಗನು ಕಲ್ಪೊಂದುಲ್ಲಿರು. ಇಂದು ಮುಟ್ಟಲ ಎಂಚಿನಲ ಕಲೆದು ಪೋಂಡು ಅವು ಡ್ರಾಮಾ ಪಂದು ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು. ವಿಜ್ಞಾಂತು ಬೂರೊಂದುಪ್ಪುಂಡು. ಜೋಕ್ಲೆಗ್ಲ ಸಹ ಮಾಯೆ ಜೋರಾದ ಬಿರುಗಾಳಿನು ಕಣಪುಂಡು. ಅಂಡ ಬಾಬನ ಕೈನು ಏಪಲ ಬುಡೊಚ್ಚಿ ಮಾಯೆ ಮೊಸಲೆಯಾದುಂಡು. ಎಡ್ಡೆಡ್ಡೆ ಮುದ್ದಾಯಿನ ಜೋಕ್ಲೆನು ತಿಂದು ಬುಡುಪುಂಡು. ಕಲ್ಪದ ಸುರುಕ್ಲ ಸಹ ಆದಿತ್ತುಂಡು. ಏರು ತೀಕ್ಷ್ಣ ವಿಶಾಲ ಬುದ್ಧಿ ಜೋಕುಲಾದುಪ್ಪೆರು. ಅಕಲ್ನ ಪ್ರತಿಯೊಂಜಿ ಪಾತೆರೊಂದು ತೆರಿಯೋನೆರು. ವಿಚಾರ ಸಾಗರ ಮಂಥನ ಮಲ್ಪುಲು ಎಂಕುಲು ಈ ರೀತಿ ಏರೆಗು ತೆರಿಪೋಡು ಪಂದು ಬೊಕ್ಕ ಏರೆಗು ದಾನ ಮಲ್ಪೊಡು ಪಂದು ತೆರಿಪವೆರು. ಬಾಬಾ ರೂಪ ಬಸಂತ ಆದುಲ್ಲಿರು. ನಿಕುಲ ಸಹ ರೂಪ ಬಸಂತ ಆದುಲ್ಲರು. ಯಾನ ನಕ್ಷತ್ರ ಆದುಲ್ಲೆ. ಏನಡೆ ಈ ಪಾತ್ರಲ ಜಿಂಜಿದನು ಪಂದು ಬಾಬಾ ಪನ್ಪೆರು. ಪ್ರತಿಯೊಂಜಿ ಆತ್ಮರ್ಲ ಪಾತ್ರ ಜಿಂಜಿದನು. ಈ ಪಾತೆರನು ವಿಜ್ಞಾನದ ಅಭಿಮಾನಿಲು ತೆರಿಯೋಣುಜೇರು. ಆ ರೆಕಾರ್ಡ್ ಸಮಾಪ್ತಿಯಾದು ಪೋಪುಂಡು ತುಂಡಾಪುಂಡು. ಆಂಡ ಈ ಆತ್ಮ ನಕ್ಷತ್ರ ಅವಿನಾಶಿಯಾದುಂಡು. ಇಂದೆಟ್ ಅವಿನಾಶಿ ಪಾತ್ರ ಜಿಂಜಿದುಂಡು ಏಪಲ ಸಹ ಇಂದು ಸಮಾಪ್ತಿಯಾಪುಜಿ. ಅಂತ್ಯ ಇಜ್ಜಂದಿನ ಅಪಗ ಆದಿಲ ಸಹ ಇಜ್ಜಿ ನಡತೊಂದೆ ಉಪ್ಪುಂಡು. ಈ ಡ್ರಾಮದ ರಹಸ್ಯಲ ನಿಕುಲು ತೆರಿಯೊಂದರು. ನಯನ ಹೀನೆರ್ನ ಅಂಧರೆಗು ನಿಕುಲು ಊರುಗೋಳಾದುಲ್ಲರು. ಅಕ್ಲೆಗ್ ಮಾರ್ಗೊಂಡು ತೆರಿಪೋಡು. ಇತ್ತೆ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ವಾನಿರ್ದು ಭಿನ್ನ ಆದುಪ್ಪೋಡು. ಯಾನು ಮಾತೆರನ್ಲ ಲೆತೊಂದು ಪೋಪೆ ಪಂಡು ಬಾಬಾ ಪನ್ಪೆರು. ಐನೆರ್ದವರ ಏತು ಸಾಧ್ಯನೋ ಆತು ಬಾಬನು ನೆನಪು ಮಲ್ಪನಗ ವಿಕರ್ಮ ವಿನಾಶ ಆಪುಂಡು.
ఇందుకు ఆత్మీయ యాత్ರೆ బంధు పనిపిరు. హే ప్రయాణిక జోకుಲಿ ಸುಸ್ತಾ వచ్చి ಬಂದು ಬಾಬಾ ಪನ್ಪಿರು. ಬಾಬಾ ఒక రచనని ನೆನಪು ಮಲ್ಪೊಡು ವಾಹನನು ನಡಪೊಂದು ಬುದ್ಧಿಯೋಗ ಒಲ್ಪೊಪ್ಪೊಡು ಯಾನು ನಾರಾಯಣನ ಪೂಜೆ ಮಲ್ತೊಂದು ಕುಲ್ದೆ ಅಪಗ ಬುದ್ಧಿ ಬೇತೆ ಕಡೆಗೆ ಪೋಂದಿತ್ತನು ಬಂದು ಬ್ರಹ್ಮ ಬಾಬಾ ತನ್ನ ಉದಾಹರಣೆಯನ್ನು ತೆರಿಪವಿರು. ಐದು ಬಕ್ಕ ತನಗೆ ತಾನೇ ಹಾಕೊಂದುಪ್ತಿರು ಐನೆರ್ದವರ ಇತ್ತೆ ಬುದ್ಧಿ ಬಲ್ತೊಂದುಪ್ಪುನು ಪುರುಷಾರ್ಥ ಮಲ್ತೊಂದು ಅರ್ನ ನೆನಪುಡು ಶರೀರ ಬುಡುಡು ಮನುಷ್ಯರು ಭಕ್ತಿನು ಮಲ್ಪಿರು ಕೃಷ್ಣನ ನೆನಪುಡು ಯಾನು ಎಂಕುಲು ಶರೀರ ಬುಡಿಯರಡ ಕೃಷ್ಣನ ಪುರಿಗು ಪೋಪ ಅಂಡ ಕೃಷ್ಣನು ಮಾತೆರೆಗ್ಲ ಅಪ್ಪಾದುಜ್ಜಿರು ಮಾತೆರೆಗ್ಲ ಬಾಬಾ ಉರಿಯಾದುಲ್ಲಿರು ಮಾತೆರ್ನಲ ಸದ್ಗತಿದಾತ ರಾಮ ಅಪ್ಪನೇ ಬತ್ತದು ಮಾತೆರ್ನಲ ಸದ್ಗತಿನ ಕೊರ್ಪಿರು. ಮುಕ್ತಿ ಅಂತೂ ಮಾತೆರೆಗ್ಲ ದಿಕ್ಕುಂಡು ಐದು ಬಕ್ಕ ಏರೆ ಬತ್ತಂಡಲ ಸಹ ಸುರುಕು ಅವಶ್ಯವಾದ ಸುಖನು ತೂಪೇರು. ಹೊಸ ಆತ್ಮ ಮಿತ್ರದು ಬರ್ಪುನು ಐನೆಡ್ದವರ ಐಕ್ ಗೌರವನು ಸಹ ಕೊರ್ಪೇರು. ಭಲೆ ಎರಡನೇ ಪ್ರವೇಶ ಮಲ್ಪಿರು ಪಂಡಿತಂಡಾರ್ನ ಪುದರು ಪ್ರಸಿದ್ಧ ಆದುಪ್ಪುಂಡು. ರಾಜಧಾನಿ ಸ್ಥಾಪನೆಯ ಒಂದುಂಡು ಪಂಡು ನಿಕುಲು ಜೋಕುಲು ತೆರಿಯುಂದರು. ಎಂಕುಲೆ ದೇವಿ ದೇವತೆ ಆದಿತ್ತ ಕೇವಲ ನಿಕುಲು ಬ್ರಾಹ್ಮಣರೇ ಸಂಗಮೆ ಗೊಟ್ಟುಲ್ಲರು. ಬಾಕಿ ಮಾತೆರ್ಲ ಕಲಿಯುಗೊಟ್ಟುಲ್ಲಿರು. ಇತ್ತೆ ಕಲಿಯುಗತ ಅಂತ್ಯ ಆದುಂಡು ಪಂಡು ಇಡಿಗು ಬರ್ಪುನಕುಲು ಒಪ್ತನುವಿರು. ಪ್ರಪಂಚಲ ಬದಲಾದ ಉಂಡು ಐನಿರ್ದವರನೆ ಈ ಮಹಾಭಾರತದ ಲಡಯಿ ಉಂಡು. ನಿಕುಲ ಮುಖಾಂತರ ಮಾತೆರೆಗ್ಲ ಜ್ಞಾನ ತಿಕ್ಕುಂಡು. ಮಾತೆಯರಿಗ್ಲ ಲಿಫ್ಟ್ ಕೊರ್ರೆಗ ಅದು ಬಾಬಾ ಬರ್ಪಿರು. ದೇಪಂಡ ಮಾತೆಯರ್ನ ಮಿತ್ತು ಮಸ್ತ್ ಅತ್ಯಾಚಾರ ಆಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ದಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಮಸ್ತ್ ಮಧುರ ಬಾಬನು ನೆನಪು ಮಲ್ಪುನ ಪುರುಷಾರ್ಥನು ಏರು ಏತು ಮಲ್ತೊಂದುಲ್ಲಿರು ಇಂದಿನ ಸಾಕ್ಷಿಯಾದ ತೋಡು. ಸ್ವಯಂ ಎನ್ಮ ಗಂಟೆದ ಮುಟ್ಟ ಬಾಬನ ನೆನಪುಡುಪುನ ಅಭ್ಯಾಸ ಮಲ್ಪುಡು. ರಡ್ಡು ಬಾಬನ ಸಮಾನ ರೂಪ ಬಸಂತ ಅದು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಜ್ಞಾನದಾನ ಮಲ್ಪುಡು. ಕುರುಡೆರಿಗೆ ಊರುಗೊಳವುಡು. ವರದಾನ ಸದಾ ಬ್ಯುಸಿ ಆದಿತ್ತೊಂದು ಪ್ರತಿ ಹೆಜ್ಜೆಡು ಪದಮದಾತು ಸಂಪಾದನೆ ಜಮ ಮಲ್ತೊನ್ನಂಚಿನ ಮಹಾಜೀತ್ ಭವ. ನಿಕುಲು ಜೋಕುಲು ಬ್ರಾಹ್ಮಣರಾದುಲ್ಲರು ಸದಾ ಬ್ಯುಸಿಯಾದು ಪೆರಗಾದು ಬ್ಯುಸಿಯಾದು ಪುನಂಚಿನಕುಲೆ ಮಲ್ಲಕುಲೆಟ್ಲ ಮಲ್ಲಕುಲು ಬಿಸ್ನೆಸ್ ಮ್ಯಾನ್ ಆದುಲ್ಲಿರು. ಏರು ಪ್ರತಿ ಹೆಜ್ಜೆಡು ಸಂಪಾದನೆ ಜಮ ಮಲ್ತೊನಿರು. ಇಡೀ ಕಲ್ಪುಡು ಇಂಚಿನ ಬಿಸ್ನೆಸ್ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬೊಕ್ಕ ಏರು ಸದಾ ಬ್ಯುಸಿ ಆದುಪ್ಪಿರು ಅಕಲ್ನ ಕೈತಲು ಮಾಯೆ ಬರ್ಪುಜಿ. ದಯಪಂಡ ಅಕಲ್ನ ಕೈತಲು ಮಾಯನು ಬರ್ರೆಗ್ ಸಮಯ ಉಪ್ಪುಜಿ. ಐನೆರ್ದವರ ಸದಾ ಇಂದುವೆ ಆತ್ಮಿಕ ನಶೆಟುಪ್ಪುಲೆ ಎನ್ನ ಹೆಜ್ಜೆ ಹೆಜ್ಜೆಡ್ಲ ಪರಮ ಉಂಡು ಅತ್ತನ ಪದಮ ಉಂಡು ಅಂಡ ಏತ್ ನಶೆ ಆತೋ ನಿರ್ಮಾಣತೆ. ಸ್ಲೋಗನ್ ನಿಖಿಲ್ನ ಸೇವೆಯನ್ನು ಬಾಬನ ಎದುರುಡು ಅರ್ಪಣೆ ಮಲ್ಪನಾಗ ಸಫಲತೆ ಆದೇ ಮುಟ್ಟುಂಡು. ಅಚ್ಚ ಓಂ ಶಾಂತಿ.